ಹಾಯ್ ಫ್ರೆಂಡ್ಸ್ ಏನು ಚೊಲ್ಲರು ಇನಿ ನಮ್ಮ ಹಲ್ವಾ ಟ್ರೈ ಮಲ್ಪುಗ ಇದಕ್ಕೆ ಬಾಂಬೆ ಹಲ್ವಾ ಪನ್ಪೇರು ಮಸ್ತ್ ಸುಲಭ ದಾಲ ಬಂಗ ಇಚ್ಚಿ ಯಾಲ್ನ ಫಸ್ಟ್ಗೆ ಮಸ್ತ್ ಬಂಗೊಂಡು ನೆನೊಂದಿತ್ತೆ ಒಂದು ಎನ್ನ ಫಸ್ಟ್ ಟ್ರೈ ಡೇ ಮಸ್ತ್ ಲಾಯ್ಕ್ ಆತು ನೆನ್ ಮಲ್ದನ ಬಲೆ ಎಂಚ ಮಲ್ಪನಂದು ತೂಕ ಮೂಲಿಯಾನೊಂಜಿ ಬೌಲ್ಗೆ ಒಂಜಿ ಕಪ್ಪದಾತು ಕಾರ್ನ್ಫ್ಲೋರ್ದು ತುಂದೆ ಮೂಲ ಮೆಷರ್ಮೆಂಟ್ ಮಸ್ತ್ ಇಂಪಾರ್ಟೆಂಟ್ ಏತ್ ಕಾರ್ನ್ಫ್ಲೋರ್ ಏತ್ ನೀರು ಅವು ಪೂರ ಇಂಪಾರ್ಟೆಂಟ್ ಉಂಡು ಬೊಕ್ಕ ನಿಕ್ಲ ಹಲ್ವಾ ತನ್ನಾತೆಗೆ ಲಾಯ್ಕ್ ಆಪುಂಡು ಒಂಜಿ ಕಪ್ ಕಾರ್ನ್ಫ್ಲೋರ್ಗೆ ಮೂಜಿ ಕಪ್ಪದಾತು ನೀರು ದಿತ್ತುಂಡು ಸೇಮ್ ಅವೇ ಕಪ್ ಯೂಸ್ ಮಲ್ಪಡು ಓ ಕಪ್ಪಡು ನಿಕ್ಲು ಕಾರ್ನ್ಫ್ಲೋರ್ ದಿತ್ತುಂದರ ಐಟೆ ಅವೇನೇ ಯೂಸ್ ಮಲ್ಪಡು ಇತ್ತೆ ಮೂಜಿ ಕಪ್ ಯಾನ್ ಮೂಲು ನೀರು ಪಾಡ್ಯೆ ನೀರು ಪಾಡ್ದು ಇತ್ತೆ ಮೂಲ ನಮ್ಮ ಒಂದಿನ ಕಲಪೊಡು ಲಾಯ್ಕಡು ಐಟು ಗಂಟಿಪ್ಪರೆ ಬಲ್ಲಿ ಅವು ಇಮಿಡಿಯೇಟ್ಲಿ ಕರಗುಂಡು ಅಂಚದಲ್ಲ ತೊಂದರೆ ಇಚ್ಚಿ ಮಸ್ತ್ ಈಸಿ ಉಂದು ಕಲಪರೆ ತುಲೆ ಇಂಚ ನೀರು ಮಲ್ತು ತೆತ್ತು ನೋಡು ಲಾಯ್ಕ್ ಮಲ್ತು ಬ್ಯಾಟರ್ದ ಲೆಕ್ಕ ಮಲ್ಪೊಡು ಮೂಲತೆ ಯಾನು ಒಂಜಿ ಬನಲದಿತ್ತೆ ಐಕ್ 2 ಕಪ್ಪು ಸಕ್ಕರೆ ಪಾಡ್ದೆ ಒಂಜಿ ಕಪ್ಪಿಗೆ 2 ಕಪ್ ಸಕ್ಕರೆ ಪಾಡುಡು ಇತ್ತೆ ಒಂದಕ್ಕೆ 1.5 ಕಪ್ ನೀರು ಪಾಡಿಯಾನು 2 ಕಪ್ ಸಕ್ಕರೆಗೆ 1.5 ಕಪ್ ನೀರು ಮೆಜರ್ಮೆಂಟ್ ನೆನಪದಿವಲ್ಲೆ ಇತ್ತೆ ಒಂದಿನ ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ ಫಸ್ಟಿಗೆ ಮೆಲ್ಟ್ ಆವಡುಂದು ಸಕ್ಕರೆ ಪೂರ ಕರಗೊಡು ನೆಟ್ಟು ಸಕ್ಕರೆ ಕರಗ್ನಾಗ ಒಂದು ಮಲ್ತಿತ್ತಿನ ಬ್ಯಾಟರ್ನು ನೆಕ್ ಪಾಡೋಡು ಕಾರ್ನ್ಫ್ಲೋರ್ದ ಇತ್ತೆ ಒಂದೇನು ಕಂಟಿನ್ಯೂಸ್ ಕಲಡ ಹೊಂದಿಪ್ಪೋಡು ಚೂರ್ಲ ಇಂಚಾಡಿ ಪತ್ತರೆ ಬಿಡ್ರೆ ಬಲ್ಲಿ ಬೇಗ ಬೇಗ ಮಲ್ಪೋಡು ಒಂದು ಗ್ಯಾಸ್ ಮಸ್ತ್ ಜೋರ್ಲ ದಿವರೆ ಬಲ್ಲಿ ಮೀಡಿಯಮಲ್ಲೇ ಇಂಚ ಮಲ್ತೊಂದಿಪ್ಪನಾಗ ಇಂಚ ದಪ್ಪ ದಪ್ಪ ಒಂದು ಪೋಪು ನಾವು ಇಂಚ ದಪ್ಪ ಹಾಕೊಂಡು ಟ್ರಾನ್ಸ್ಪರೆಂಟ್ ತೋಜುಂಡು ಇತ್ತೆ ಒಂದಕ್ಕೆ ಒಂಜಿ ಚಮಚ ಗೀ ಪಾಡಿಯಾನು ತುಪ್ಪ ಟೋಟಲ್ ನಮ್ಮ 4 ಚಮಚ ಗೀ ಪಾಡೋಡು ಇಂಚ ಒಂಜೊಂಜೇ ಚಮಚ ಪಾಡ್ದು ಒಂದು ಇಂಚ ಕಲಡಾವಡು ಬೇಗ ಬೇಗ ಇತ್ತೆ 2 ಚಮಚ ಆಂಡು ಇತ್ತೆ 3ನೇ ಚಮಚ ಪಾಡೊಂದುಲ್ಲೆ ಇತ್ತೆ ಬೇಗ ಬೇಗ ಕಲಡು ಗ್ಯಾಸ್ ಇತ್ತೆ ಒಂತೆ ಮೆಲ್ಲ ದಿವುಲ್ಲೆ ದಯಪಂಡ ಗಟ್ಟಿ ಅನಗೊಂತೆ ಗ್ಯಾಸ್ ಮೆಲ್ಲ ಮಲ್ಪಡು ಹಾಕೊಂಡು ಜಿನ ಅಡಿ ಪತ್ತುಂಡು ಇತ್ತೆ ಒಂದು 4 ಚಮಚ ಇತ್ತೆ 4 ಚಮಚ ಗೀ ಪಾಡ್ದಾಣ ನನ್ನ ಪಾಡ್ರೆ ಹೆಚ್ಚಿ ಇತ್ತೆ ನಮ್ಮನೆಗೆ ಫುಡ್ ಕಲರ್ ಪಾಡ್ಗ ನಿಕ್ಲೆಗೆ ಹೂ ಕಲರ್ ಬೋಡ ಅವು ಪಾಡೋಲಿ ಅನ್ಮೂಲು ಮಂಜಲ್ ಪಾಡ್ದೆ ಎಲ್ಲೋ ಆರೆಂಜ್ ಹೆಚ್ಚಿನ ಆರೆಂಜ್ ಇಪ್ಪುಂಡು ಗ್ರೀನ್ ಇಪ್ಪುಂಡು ತೂಲೆ ನಿಕ್ಲೆಗೆ ಹೂ ಕಲರ್ ಇಷ್ಟ ಅವು ಪಾಡೋಲಿ ಇತ್ತೆ ಫುಡ್ ಕಲರ್ ಪಾಡ್ದೆ ಅನ್ನು ಇತ್ತೆ ಡ್ರೈ ಫ್ರೂಟ್ಸ್ ಪಾಡಿಯೆ ಇತ್ತೆ ಒಂದು ಒಂದು ಬತ್ತುಂಡು ಕಾಲಿತ್ತೆ ಒಂಚೂರು ತಿರ್ಗಂಡಾಂಡು ತೂಲೆ ಈತ್ ದಪ್ಪ ಅವಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ಒಂದೇನಿತ್ತೆ ನಮ್ಮ ಒಂಜಿ ಪ್ಲೇಟಿಗೆ ಪಾಡ್ಗ ಪಂಡಮೂಲು ಗ್ಲಾಸದ ಒಂಜಿ ಬೌಲ್ಗೆ ಪಾಡೊಂದುಲ್ಲೇನು ತಿತ್ತಡಿಯಾನು ಒಂಚೂರು ತುಪ್ಪಡುಂದೇನು ಗ್ರೀಸ್ ಮಲ್ತದೆ ತೊಂದೆ ಮತ್ತು ಚಪ್ಪೆ ಆವಡೊಂದು ಚಪ್ಪೆ ಆಯ್ಬೇಕು ನಮ್ಮ ಒಂದೇನು ಕಟ್ ಮಲ್ಪುಗ ನಿಕ್ಲೆಗೆ ಓ ಶೇಪ್ ಬೋರ್ಡು ಸ್ಕ್ವೇರ್ ರೆಕ್ಟ್ಯಾಂಗಲ್ ಓ ಶೇಪ್ ಬೋರ್ಡು ಅವು ಶೇಪ್ ನಿಕ್ಕಲು ಕಟ್ ಮಲ್ಪೊಲಿ ಆಮೇಲೆ ಸ್ಕ್ವೇರ್ ಕಟ್ ಮಲ್ತೊಂದುಲ್ಲೆ ಮಿತ್ತಡಿಯಾನು ಒಂಚೂರು ಡ್ರೈ ಫ್ರೂಟ್ಸ್ ಗಾರ್ನಿಷ್ ಮಲ್ತದೆ ತೂಲೆ ಸಾಫ್ಟ್ ಹಲ್ವಾ ರೆಡಿ ಆತಂಡು ಮಸ್ತ್ ಲಾಯ್ಕ್ ಆತನೊಂದು ಘೀಲ ಎಡ್ಡೆ ಸ್ಮೆಲ್ ಬರೋದುಂಡು ಫ್ರೆಂಡ್ಸ್ ಮಲ್ತು ತೂಲೆ ನಿಕ್ಕಲು ಇಲ್ಲಡು ದಾಲ ಬಂಗ ಇಚ್ಚಿ ಅಲ್ಲ ಸುರುಟು ಬಂಗ ಅಂದೆನ್ನೊಂದಿತ್ತೆ ಮಲ್ತಿ ಒಕ್ಕ ಗೊತ್ತಾಂಡು ಮಸ್ತ್ ಸುಲಭ ಬಂದು ತಿಂಡ್ರೆಲ್ಲ ಮಸ್ತ್ ಲಾಯ್ಕ್ ಆಪುಂಡು ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು